Guys and good morning, welcome back to my YouTube channel. So ಇನ್ನೇನು ವ್ಲಾಗ್ ಮಲ್ತೊಂದುಲ್ಲೆ, ಕಾಂಡೆ ಕಾಂಡೆ ನೀವು ವ್ಲಾಗ್ ಮಲ್ತೊಂದುಲ್ಲೆ. ಆ್ಯಂಡ್ ಆ ವ್ಲಾಗ್ ನಿಕ್ಲೆಗ್ ದೋಸೆ ಮನ್ಪುನೆ ಎಂಚ ಪಂದ್ ಕೊರ್ಪೆ. ಸ್ಪೆಷಲ್ ದೋಸೆ ನೀ ಅದು ಮಸಾಲೆ ದೋಸೆ, ಮಸಾಲೆ ದೋಸೆ ಮನ್ಪುನೆ ಎಂಚ ಪಂದ್. ಮೀದು ಬತ್ತಿನಾದ್ರೆ. ಮಸಾಲೆ ದೋಸೆ ಮಂತದ್ದುಲ್ಲ ಯಾನ್ ಖಾವೇಕಲ್ಲ ಅತ್ ಯಾನ್ ಆರತ್ ಯಾನ್ ಏ ನಮ್ಮನೆ ಕಪ್ಪರ್ ಪುಲಿಯ ಆಯ್ತು ಬರ್ಪು. ಮಸಾಲೆ ದೋಸೆದ ಕಾವಲಿ ಇದು ನೋಡು. ಫಸ್ಟ್ಗೆ ಐಬೊಕ್ಕ ಗ್ಯಾಸನ್ನು ಆನ್ ಮನ್ಪೊಡು. ಇಂಚ ಗ್ಯಾಸ್ ಆನ್ ಮಂತಿ ಬೊಕ್ಕ ಮೂಲು ಮಲ್ತದೇರ್ ಅವು ಯಾನತ್ ಮಂತಿ. ಮೂಲು ಚಟ್ನಿದ ಸ್ಪೂನ್ ದಿತ್ತೇರ್. ಈ ಡನ್ ಡನ್. ಫಸ್ಟ್ ನಾನು ಇಂಚ ಕಲಕಾವಳು ಕಲಕಾಯಿ ಬೊಕ್ಕ ಐಟ್ ಬಂದನೆ ಇಜ್ಜಿ. ಉಂಡು ಇದು ಬಂದದೆ ನೋಡು, ಬಂದದೆ ತಂದು ರಪ್ಪ ಕನತ್ತಿದ್ದು ಅಲ್ಲಿದ್ದು ಅಮ್ಮಲ್ಲಿಜ್ಜಿ. ಇಂಚ ಪಾಡ್ದು ಟ್ರೈ ಟ್ರೈ ಇಂಚ ಮನ್ಪೊಡು. ಓ ಕಾವಳಿ ಕಾಯಿ ಜನ. ಫುಲ್ ಮುಚ್ಚಿ. ಪಾಡ್ದು ಇಂದು ಇಜ್ಜಿ, ಇಂಚ ಮುಚ್ಚಲ್ದು ನೋಡು. ಮುಚ್ಚಲಾಡು ಇಂಚ ಮುಚ್ಚಿದು ದಿಯೋಡು. ಅವು ಏತ್ ಪೊರ್ತು ಆಪುನಂಗ್ ಗೊತ್ತಿಜ್ಜಿ. ಜೊತೆ ಜೊತೆ ತೂ ಒಂದು ಪೂರ್ಣಮ ಏತ್ ಪೊರ್ತು ಆಪುನಂದು. ಒಂಜಿ ನಿಮಿಷ ಆಂಡ್ ತೂಕ. ಇಜ್ಜಿ, ಕಾಯ್ದಿಜ್ಜಿ. ತುಲೆ ಇಂಚ ಆಗ್ತು. ನಾನು ಕಪ್ ಕಪ್ಪ ಆವಡು. ಕರ್ಚೋಡು. ಕಂಚೋಡು ಕಪ್ ಕಪ್ಪ ಆವಡು. ಅಪಗ ಮಸ್ತ್ ಶೋಕ್ ಆಪುನು. ಐತೆ ತೂಕ, ಕಾಯ ತೂಕ. ಇಂಚಿನ ಗಲಿ ಗಲಿಗೆ. ಗಲಿ ಗಲಿ ತೂಡು ಅಪ ಕರಂಚು ತೂಕ. ಒಂದು ಕಪ್ ಕಪ್ಪ ಆವಡು. ಇಂಚ ಬನ್ನಿ, ಇದು ಕಾಯಕ ಮಂತಿ. ಅದತ್ತು. ಇನ್ನು ಮಸಾಲೆ ದೋಸೆ ಅಂದ್ ಪನ್ಪೆರ ಏನೋ ಕರಂಚು. ಮಸಾಲೆ ದೋಸೆ ಸ್ಕ್ವೇರ್ ಮಾಡು, ರೌಂಡ್ ಶೇಪ್. ಸ್ಕ್ವೇರ್ ಕಾಯ್ದಿದ್ದು ಒಂಜಿಚ್ಚು ಸೈಡ್ ಮಾತ್ರ ಕರಂಚಿ. ನಾನೆಲ್ಲ ಫುಲ್ ಕರಂಚೋಡು, ಹೊಗೆ ಬರೋದುಂಡು ಆನ್ ಅಲ್ಲೆಚ್ಚು. ಬೆಂದರು ಸುಬ ಲಗಾವಡು. ಪಕ್ಕ ನಾನೇ ಇಂಚಿನ ಕೈ ಮಾತ್ರ ಕಳಿತ ನೋಡು. ಅವಾಗ ಇಂದು ಇಂಚ ಲಕ್ಕನಗ ನಾನ್ ಸ್ಟಿಕ್ ತವ ದಾಲ ಹಾಕುಜಿ. ಇಜಿ ನಾನು ನಾನ್ ಸ್ಟಿಕ್ ತವ ಹಾಳು ಹಾಕು ತೋಜ. ಈ ನಮ್ನೆ ಕರ್ಚೋಡು. ಕರ್ಚಿ ಬೊಕ್ಕ ಫಸ್ಟ್ ಇಂಚ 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 ಮನ್ಪೊಡು. ಇಂಜೆ ಮಾತ್ರ ಬಾಣಲ ಎಲ್ಲೇನೆ ಹೋಗ್ಬೋದು. ಇಂಚ ಇಂಚ ಮಾಡಿದ್ರೆ ಕರೆಕ್ಟ್ ಆಗಿ ಐಬೊಕ್ಕ ಎತ್ತದು ಇಂಚ ಪ್ಲೇಟ್ ಇಂಚ ಪಾಡೋಡು ಟ್ವಿಂಕ್. ಐಬೊಕ್ಕ ನನೊಂಜಿ ದೋಸೆ ಕಾಯ್ಪೊಡು. ನನೊಂಜಿ ದೋಸೆ ಅಂಚೆನೆ ಕಾಯ್ಪೊಡು. ಫಸ್ಟ್ ಇಂಚ ಪಾಡುನಿ, ದೆಪ್ಪುನಿ. ಐಬೊಕ್ಕ ಇಂಚ ಪಾಡೋಡು ನಡುಕು. ಇಂಚ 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 ಮನ್ಪೊಡು, ರೌಂಡ್ ಮನ್ಪೊಡು. ಅಸಿ ಫೋರೆ. I feel okay when I see you smile. ಇಂಚ ನಿಕುಲು ಇಂಚ ದೋಸೆ ಮನ್ಪೊಡು. ಈ ಬಂದ ಮಾಮಿನ ಸ್ಪೆಷಲ್ ಬಂದ. ಇದು ಏರೆಗ್ಲ ಮನ್ಪೆರೆ ಆಪುಜಿ ಇಂಚಿನ ಬಂದ. ಹೋಟೆಲ್ ಅಕ್ಲೆಗ್ಲ ಆಪುಜಿ, ಏರೆಗ್ಲ ಆಪುಜಿ. ಅವು ಆರ್ನ ಸ್ಪೆಷಲ್. ಕರ್ಕುಂ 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 ಬರೋಡು, ಇಂಚ ಬರೋಡು ಕರ್ಕುಂ ಅದು. ಅವಾಗ ಶೋಕ್ ಆಪು. ಐದೊಟ್ಟಿಗೆ ಚಟ್ನಿ, ಚಟ್ನಿಲ ಉಂಟು, ಚಟ್ನಿಲ. ಯಮ್ಮಿ ಯಮ್ಮಿ ಜಿಂಜದ ಜರ್ಮನಿ. ದೃಷ್ಟಿ ಆಪಡು. ದೃಷ್ಟಿ ಆಪುಂಡು ಮಾಮಿನ ಚಟ್ನಿ. ಓ ಒಂದು ಚೂರು ಮೈಪುನ ಒಂಚೂರು ಜಾಗ್ರತೆ ಮೈಪೊಡು. ಅವು ಲೆಂತ್ ಮೈಪೊಡು. ಇಂಚ ಇಂಚ ಪತ್ತು ಇಂಚ. ಆಲ್ ಮೈತ್ ನವು ಸಾರಿ ಇಜ್ಜ. ಮೈತ್ ಒಂಚೂರು ರಾಂಗ್ ಉಂಡು. ಇಕ್ಕ ಸರಿ ಮೈಪೊಡು. ಓಕೆ, ಇಂದು ಇಂದು ಆಯ್ ಬೊಕ್ಕ ಅಂಡು. ಆತ ಫ್ರೀ ಉಂಟು. ತೋಜಲ ಯಾನ್ ಎಂಚ ಹೆಂಗೆ ನಾನು ಹೆಂಗೆ ನಾನು ಸೂಪರ್ ಅಲ್ಲ? ತುಕ್ಕಿದ್ದು ಕಾಯಿಂದ ತುಕ್ಕ. ಸೂಪರ್ ಪರಿಮಳ ಬರ್ತದೆ. ಪರಿಮಳ ಬರ ಮಸಾಲೆ ದೋಸೆ ಪರಿಮಳ. What are you speaking? Yeah yeah. ಇಂಚ ಮಂತ್ ದೆಪ್ಪು ಮೆಲ್ಲ. ಹಿಂಗೆ ಮಸಾಲೆ ದೋಸೆ, ಇಂಚ ಮಸಾಲೆ ದೋಸೆ ನಿಂಗೆ ಟ್ರೈ ಮನ್ಪ್ಲೆ. ಓಕೆ, ಇಲ್ಲ ಸೂಪರ್ ಆಗ್ತದೆ. ನಾನು ಕಾಯ್ತದೆ ಮಾತ್ರ ತಿನ್ನಕ್ಕೆ ತಿಕ್ವೆ. ಮಸಾಲೆ ದೋಸೆ ರೆಡಿ ಅಂಡ್ ಯಾನ್ ತಿನ್ಪೆ ಅಂದ್ರೆ ಬೇರೆ ಉಲ್ಲೆ ರೊಟ್ಟಿ. ಯಾನ್ ಪಂಡೆ ಅವರ ಅಂಗಿ ಅಂಗಿ ಪಾಡುಜೇರ ಆರು ಅಂದ್ರೆ ಬೇರೆ ಕಾಲ ತಿನ್ಪೈತೆ. ಚೌಲಿ ರೆಡ್ಡಿ ಆಪುಜಿ. ಓಕೆ, ಬೆಚ್ಚ ಬೆಚ್ಚ ತಿನ್ನೋಡಿ ಪಾಲ. ನಮ್ಮ ಚಟ್ನಿ ಇಂಚ ಮುಟ್ಕೋಡು. ಸೂಪರ್. ಇಂಚ್ ಎಂಕಲ್ ಎಂಕಲ್ ಮ್ಯಾಗಿ ಕನ್ನಡ ಪೋಂದುಲ್ಲ ಮ್ಯಾಗಿ. ಮಸಾಲೆ ಬೇಡ. ದಾದ ಗೊತ್ತಾ, ಎಂಕಲ್ ಮ್ಯಾಗಿ ಪೋದಕ್ಕಂತ 5 ರೂಪಾಯಿ ಇತ್ತಿನ ಮ್ಯಾಗಿ 7 ರೂಪಾಯಿಗೆ. ಇಂಚಿನ ರೇಟ್ ಆತಿನ. 7 ರೂಪಾಯಿ ಐವತ್ತು 10 ರೂಪಾಯಿ ಇತ್ತು ನಮ್ಮದು ಇತ್ತಲ್ಲ 10. 5 ರೂಪಾಯಿದ ಮ್ಯಾಗಿಗೆ 7 ರೂಪಾಯಿಗೆ, 12 ರೂಪಾಯಿದ ಮ್ಯಾಗಿಗೆ 14 ರೂಪಾಯಿ. ಇಂಚಿನ ರೇಟ್ ಅಪ್ಪ. ಮನ್ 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 ಬಡ. ಮ್ಯಾಗಿ ಮನ್ಪು ಮ್ಯಾಗಿ. ಯಾಕಂದ್ರೆ ಮಸಾಲೆ ದೋಸೆ ನಿಕ್ಕಂತೀವಿ, ಮ್ಯಾಗಿ ಮನ್ಪು ದೋಸೆ. ಮ್ಯಾಗಿ ಮನ್ಪು ನೇರೇ ಗೊತ್ತಿದ್ದು ಮಾತಾಡ್ತೀನಿ ಗೊತ್ತಿಲ್ಲ ಆನ್ಲೈನ್ ಹೋದ. ಮ್ಯಾಗಿ ಕವರ್ ಕೂಡ ಕೊಡ್ತಾರೆ ಮಸ್ತಿಗೆ. ಒಂದು ಮ್ಯಾಗಿ they 7 ರೂಪಾಯಿದ ಮ್ಯಾಗಿ ಇದಕ್ಕೆ 7 ರೂಪಾಯಿ. ಹೆಂಚಿನ ಬಂತು. ಮ್ಯಾಗಿ ಅಂತ ದೋಸೆ ಪಾಡೋಣ ಅದಕ್ಕೆ. ಎಜ್ಜಿ ನೀರು ಹಾಂ ಪಾಡಿದ್ದೇನೆ, ಪೊಡಿ ಮಂತು. ಎಷ್ಟು ಪಾಡಿಲ್ಲ ಗೊತ್ತಿತ್ತು. ಪೊಡಿ ಪೊಡಿ ಉಂಟು. ಪೊಡಿ ಪೊಡಿಯಾ ಮಾಡೋಡು. ದೋಸೆ. ಪಾಡು. ಮ್ಯಾಗಿ ಮಸಾಲೆ ಎಲ್ಲ ಮಾಡೋಡು. ಮ್ಯಾಗಿ ಪೊಡಿ ಯಾವ್ದು ಮಾತ್ರ ಮಾಡೋಣ. ಯಾವ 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 ಮಿಕ್ಸ್ ಮಾಡ್ಕೊಡು. ನನಗೆ ಮನ್ಪುನ ಇಂಪಾರ್ಟೆಂಟ್ ಆಗ್ತದೆ. ಮಂತಿ ಮಕ್ಕಳು ತೊಟ್ಟೆ ಎಷ್ಟು ದಿನ ಅದು ವ್ಲಾಗ್ ಮಂತಂದ್ರೆ ವ್ಲಾಗ್ ಬೆಲ್ಲ ಅನ್ನತ್ತವ. ಆಮೇಲೆ ತರ್ಪಾಡಿ. ಮ್ಯಾಗಿ ಮ್ಯಾಗಿ ರೆಡಿ. ನಾನು ಚೂರು ಪಾಡಿತ್ತು ಒಂಜೆ. ಹೋಯ್ತ ಗೊತ್ತಿ ಜಿಂಕ. ಮರ್ಲಿಗೆ ಎಂಕೆ ಪದನ ಮೇರೆ ಒಂಜಿ ಮರ್ಲಿ ಅರೇನು ವೀಡಿಯೋ ಜನ ಮರ್ಲ ನಾನು. ನಾನು ತಿಂತೆ, ನಾನು ತಿಂತೆ. ನಾನು ತಿಂಡಿ ಬೊಕ್ಕತಿಕ್ಕೆ ಅನ್ನ ಮ್ಯಾಗಿ ತೋಜ. ಇಲ್ಲಿ ಅಮ್ಮನ ಮ್ಯಾಗಿ ಬರ್ಲ. ಮ್ಯಾಗಿ ಮ್ಯಾಗಿ ಅದು ಮಸ್ತ್ ಖಾರ ಆಗಿತ್ತು ಮಾತ್ರ. ಅದೊಟ್ಟಿಗೆ ನಂಗಡಿ ಇಂದೆಲ್ಲ ಕಂದಿತ್ತೆ ನಿಂಚ ಗೊತ್ತಲ್ಲ ಓಜಾಗ್ತಿಕ್ಕೆ. ಪಾಪಿಂಗ್ ಕ್ಯಾಂಡಿ ಎಲ್ಲಿ ಎಪ್ಪನಾಗ ಎಂಚಿನೊಂದು ನೆನಪು. ಬಾಯಿ ಪಾರ್ದು ಇಂಚ ಪತ್ತೊಳ ಅವಾಗ ಬಾಯಿ ಟಕ್ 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 ಕೂಡ ಒಂದು. ಅವಾಗ ಖುಷಿ ಆಗ್ತೀನಿ. ಅವಲ ತಿನ್ನು ಅವಲ ನಿಕ್ಬೇಕು ಅವಲ. ನಿಕ್ 1 ರೂಪಾಯಿ ಖಾಲಿ 1 ರೂಪಾಯಿ ಬಚೋ. ನಿಕ್ 2 ರೂಪಾಯಿ ಮನ್ಪಂದಿನ ನನ್ನ ಮನ್ಪೆ ನಿಕ್ರ ನಡು 2 ರೂಪಾಯಿ. ಕೇನಡ ನಿಂಗೆ ನನ್ನ ಸೌಂಡ್ ಅವು ಪುನೀತ ಮೊಬೈಲ್ ಒಡೆ ಗೊತ್ತ. ಎಂಕ್ಲೆ ಏರ್ಪೋರ್ಟ್ ಪೋಂದುಲ್ಲ ಇತ್ತೆ. ಎಂಕ್ಲೆಗ್ ಏರ್ಪೋರ್ಟ್ ಒಂಜಿ ಅರ್ಜೆಂಟ್ ಬೇಲೆ ಉಂಡು. ಕುಲ್ವಾ ಅಂಚ ಪೋಪುನಿ ಪೊಯ್. ಎಲ್ಲ ಪುನೀತನಲ್ಲ ಪೋಂದುಲ್ಲ ಗೊಂಗೆ. ಕೈ ಬರ್ಪುಂಡು ನೆಟ್. ಅವ್ವ ಎಂಕೆಲ್ಲ ಪಾರ್ಸಲ್ ಅವು ಕಾರ್ಡ್ ಉಂಡು. ಸೊ ತಿಕ್ಕನೆ ಎಂಕ್ಲೆಗ್ ಪಾರ್ಸಲ್. ಪಾರ್ಸಲ್ ಬತ್ತನ್, ಪಾರ್ಸಲ್ ಬತ್ತಿನತ್ತ ಪಾರ್ಸಲ್. ಕೇ ದುಬೈ ಇರ್ದು ಬತ್ತೀನಿ, ದುಬೈ ಇರ್ದು ಎಂಕ್ ಪಾರ್ಸಲ್ ಬೊಕೊಲ್ತು. ಹಾ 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 ಏ ಫೈನಲಿ ಎಂಕ್ಲ ಪಾರ್ಸಲ್ ಬತ್ತಂಡು. ಇತ್ತ ತಿಕ್ಕಿನ ಎಂಕಲ್ ಉಲಾಯ್ ಪೋತು ಜಾಕಲ್ ಹೈವೇರ್ದು ಬನ್ನಗ ನಮ್ಮ ಕೊರಿಯರ್. ಎಂಕಲ್ ಹೈವೇಡುಲ್ಲ ನನ್ನ ಪೋಪುನ ನಿಂದ ತೊಂದ್ರೆ ಬತ್ತೀನಿ ಎಂಕಲ್. ಸೊ ಕುಪ್ಪು ಯಾಲೊಲ್ಲೆ. ತೋಜವೆ ನಿಕ್ಲೆಗ್ ಇಲ್ಲಕ್ ಪೋದು ದಾದ ಐತ ಫೀಚರ್ಸ್ ಮಾತ ನಿಕ್ಲೆ. 2.5 ಗಂಟೆ ಬೈಜಲಿಗೆ ತನ್ವಿ. ಬೈಜಾರ್ ಬಂದೆ. 2.5 ಗಂಟೆ ಅಂಡಿತ್ತ ಇತ್ತೆ ಎಂಕ್ ಖುಷಿ ಉಂಡು. ಪೋಪಿನಾ ಬಂದ್ಮನ ಕುಲ್ಲಡಾ. ಒಬ್ಬ ಎಂಕ್ ರಪ್ಪ ಅಂಚು ಪೋದು ಓಪನ್ ಮನ್ಪುಡು ನೀನು.